ವಿನಂತಿ ಇದು ಕುಕಿಂಗ್ ಚಾನಲ್ ಅಂತ ಎಲ್ಲೇ ಬ್ಲಾಗಡೆ ಮಾವಿನ ಕೋರಿ ಸುಕ್ಕದ ರೆಸಿಪಿ ಕೊತ್ತಂಬರಿ ಜೀರಿಗೆ ಪುಳಿ ಮೆಂತೆ ಬೊಕ್ಕ ಚಕ್ಕೆ ಲವಂಗಗಳು ಅಮ್ಮ ಹಾಯ್ ಮತ್ತೆ ರಗ್ಲಾ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಡ್ರೀಮ್ ವ್ಲಾಗ್ಸ್ ಕೂಡ್ಲ ಇಂಚ ವ್ಲಾಗ್ ಮಲ್ಪತ್ತೆ ಮಸ್ತ್ ಟೈಮ್ ಉಂಟು ಇಂಕ ಟೈಮೇ ದಿಕ್ಕುಜಿ ಸೊ ದಾದ ಮಲ್ಪನೆ ಏಪಂದ ಬ್ಲಾಗ್ ಏಪನ ಎಡಿಟ್ ಮಲ್ತದಲ್ಲ ಸೊ ಇತ್ತೇಪನ ವರ್ಕ್ದ ಟೈಮಿಂಗ್ ಒಂದೇ ಚೇಂಜ್ ಆಪುಂಡು ಬಂದಾಗ ಲೇಟ್ ಆಪುಂಡು ಸೊ ಇನಿ ಸಂಡೇದ ಬ್ಲಾಗ್ ಮಸ್ತ್ ಟೈಮ್ ಆಂಡ್ ಇತ್ತಜಿ ಸೊ ಇನಿ ಮಾಮು ಅಂತ ಬೈತೇರು ಸೊ ಇನಿ ಮಾಮಿನ ಸ್ಪೆಷಲ್ ಕೋರಿ ಸುಕ್ಕ ಉಂಡು ಸೊ ರೆಸಿಪಿಲ ತೋರಿಸ್ಪಾವೆ ಇಂಚ ಮಲ್ಪುನ ತೋರಿಸ್ಪಾವೆ ಸೊ ಇಂಥ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಏನು ಮತ್ತು ಸಬ್ಸ್ಕ್ರೈಬ್ ಆಗ್ತಿದ್ದಾರೆ ಸಬ್ಸ್ಕ್ರೈಬ್ ಆಗಲಿ ಅಂಚನೆ ಆ ಬೆಲ್ ಬಟನ್ನ ಪ್ರೆಸ್ ಮಾಡ್ಲೇ ಕಮೆಂಟ್ಲ ಮಾಡ್ಲೇ ಸೊ ಲಾಸ್ಟ್ದ ಬ್ಲಾಗ್ ಉಂಜಿ ನಮ್ಮ ಬಂಟ್ವಾಳ ಅಂತ ಬಿಸಲೆ ಬತ್ತ ಮತ್ತಿತ್ತ ಮಣ್ಣದ ಫ್ರೈಟ್ ಪಿಂಕಿ ರೆಡ್ ಸಲ ಕಜಿಪ್ ಮಲ್ತಲ್ಲ ಬಾರಿ ಲಾಯ್ಕ್ ಆದಿತ್ತಂಡು ಸೊ ಇನ್ನಿದಾದ ಬಂಡ ಮಾಮಿನ ಸ್ಪೆಷಲ್ ಕೋರಿ ಸುಕ್ಕ ಎಂಚ ಮಲ್ಪೇರು ಫುಲ್ ಎಂಡು ಮುಟ್ಟ ತೋರಿಸ್ಪಾವೆ ತೋಲೆ ಇಷ್ಟ ನಿಕುಲ್ಲ ಟ್ರೈ ಮಲ್ಪಲೆ ಅಂಡ ಮಾಮಿನ ಕಡೆ ಇಷ್ಟ ಅವಂದು ತೂಕ ಆ ವಿಡಿಯೋನ ಸ್ಟಾರ್ಟ್ ಮಾಡ್ತಂದಲ್ಲ ಸೊ ಮೊನ್ನ ಪಿಂಕ್ ಒಂಜಿ ಕಾಂಡೆ ಗುಲ್ದಾಲು ಕೋರಿ ಮಲ್ಪೇರ ನನ್ನ ಇದು ನಮ್ಮ ದಿಕ್ಕೇಲು ಕಮ್ಮಿ ಬಜೆಟ್ದ ಬಿಸಲೆ ಉಂತನ ತುಲೆ ಜನ ದಾದ ಕೊಡು ಮಾಮಿ ಸರಿ ಉಂಟು ಅದೆಲ್ಲ ಕಲ್ಲು ದಿಕ್ಕನ ಮಾಮಿಗೆ ದಿಕ್ಕೇಲಿ ಏನು ಬಂದು ಕೊರ್ಪಿನಿ ಫೋನ್ ಸೊ ಮುನ್ನಪ್ಪೆ ಬತ್ತೆ ಹಿಮಾಲಯದ ನರಕ ಬರೋದಲ್ಲಿ ಸ್ಟ್ಯಾಂಡ್ ಒಂದು ಬರ್ಬೇಕು ಸೊ ಮಮ್ಮಿನ ಕಜಿಪು ರೆಡಿ ಒಂದು ಬರ್ತೇನೆ ರೆಡಿ ಒಂದು ಸ್ಟಾರ್ಟಿಂಗ್ ಮಾಡ್ತಂದಲ್ಲಿ ಎಣ್ಣೆ ಬೆಳ್ಳುಳ್ಳಿ ಬೊಕ್ಕ ಶುಂಠಿ ಅದೇ ಮಾಮಿ ಕಂದಿನಿ ಮೂಜಿ ಗೀಜಿ ಕೋರಿ ಮೊಲಂಜಿ ಕಾಂಡೆ ಗುಲ್ದಾಲ ಇಂಡೆಟ್ 3 kg ಕೋರಿ ಉಂಡು ಅಂದೆ ಮುನ್ನೆ ಕೋಡೆ ಹಿಂದಕ್ಕೆ ಹಾಕೊಂಡಿತ್ತು ನೆಲಕ್ಕೆ ಹಾಕೊಂಡಿತ್ತು ಬ್ಯಾಟನ್ನು ಸೊ ನೆಕ್ಸ್ಟ್ ಉಪ್ಪು ಪೊಡಿ ಉಪ್ಪು ರುಚಿಗೆ ತಕ್ಕಷ್ಟು ಏತು ಮಮ್ಮಿ ಬಡಿಯರು 3 kg ಒಂದೆರಡು ಚಮಚ 3 ಸ್ಪೂನು 3 kg ಕೋರಿಗೆ ಉಪ್ಪು ಅಂಚತ್ತು ಎಲ್ಲ ಹೊಸತ್ತು ಟ್ರೈ ಮಾಡ್ತು ನಕ್ಲಿಗೆ ತೂ ತೆಗುತ್ತಂడి ಸೊ ಇನ್ನು ಒಂತೆ ಬೇರುಂಡು ನೆಕ್ಸ್ಟ್ ಮಂಜಲ್ದ ಪೊಡಿ ತೂ ತೆಕ್ಕಡು ತೂ ಒಂದು ಲೈಟ್ ಇಡು ನನ್ನ ತೇತ ಬರ್ತು ಮಾಮಿ ಬೇಯೋಡು ಅರ್ಧ ಗಂಟೆ ಬೇನಾಗ ಗೊತ್ತಾಪುಂಡು ಕಮ್ಮಿನ ಹಾಕೊಂಡು 10 ನಿಮಿಷ ಪಾಸ್ ಮಾಡ್ಬೇಕು
ನಮ್ಮ ಕಾಟ್ ಚಾರ್ಲಿ ಕೋಡೆ ಕಾಂಡೆ ಎತ್ತು ಪಡ್ತಾ పోತೀನಿ ಮೇ ಚಾರ್ಲಿ 7 ಗಂಟೆಗೆ పోతే ಬನ್ನಾಗ ಬೊಕ್ಕ ನಾ ಇಜ್ಜಿನ ಸ್ಟೇಟಸ್ ಮಾತ ವಾಡಿ ಬೊಕ್ಕದ 5 ಗಂಟೆಗೆ ಪಪ್ಪ ಮೊದಲೇ ತೊಗೊಂಬತ್ತೀನಿ ಅದ ಚಾರ್ಲಿ ನಿನಗೆ ಗೊತ್ತು ನೀನು ಪೆಟ್ಟು ಇದು ಲವ್ ಬರ್ಡ್ಸ್ ಒಂಜಿ 7 ಎನ್ಮ ಇತ್ತಂಡು ಮಾತ ಕಿಂಡಿಲೇನು ಕೊಡ್ತದೆ ಯಾಪಂಡು ಅವೇ ಪೆಟ್ಟು ಮಲ್ ತೊಂದುಪ್ಪುಂಡು ಅಂಚದಿತ್ತ ಖಾಲಿ ರಡ್ಡು ಉಂಡು ಕಂಡ್ರನಿಲ್ಲ ಬಡಿದಿಲ್ಲ ಪಿರಾ ತೆತ್ತಿದಿತ್ತಂಡು ಏತದಿತ್ತನು ಗೊತ್ತುಜ್ಜಿ ಸೊ ನಲ್ಲ ಇಂದು ಕಿನ್ನಿ ಮಲ್ಲ ಪಕ್ಕ ಅವೆಲ್ಲ ಕೊರ್ಪಿನಿ ಪಿರಾ ಎಂದು ಕೋರಿಗೆ ಮಸಾಲೆ ಅವು ಖಾಲಿ ಬೇಪವನ എന്നിട്ട് ನೀರುಳ್ಳಿ ಬೆಳ್ಳುಳ್ಳಿ ಕೊತ್ತಂಬರಿ ಬೊಕ್ಕ ಗರಂ ಮಸಾಲೆ ಮತ್ತೆ ಕೆಲವು ಉಂಡು ಟ್ರೈ ಮಾಡಲಿ എന്നിട്ട് ದಾದ ಮಾತು ತೋಚುನು ಅವೇನೇ ಟ್ರೈ ಮಾಡ್ತೀನಿ ನೀರುಳ್ಳಿ ಕೊತ್ತಂಬರಿ ಜೀರಿಗೆ ಪುಲಿ ಮೆಂತೆ ಬೊಕ್ಕ ಚಕ್ಕೆ ಲವಂಗಡು ಅಮ್ಮ ಪಲವೆಲ್ಲ ಪಾಡುಜರ ಅದಕ್ಕೆ ಇಷ್ಟ ಆಗ್ತದೆ ಪಾಡ್ನಕ್ಕೆ ಪಾಡೋದು ಯಾನಂಡು ಪಾಡೋದು ಸೊ ಇನ್ನು ಮಸಾಲೆ ಮಾತ ಆಯ್ ಬೊಕ್ಕ ಇನ್ನೇನು ಗ್ರೈಂಡ್ ಮಲ್ಪೇರ್ ಉಂಟು ಲೈಟೆಡ್ ಪೇಸ್ಟ್ ಲೆಕ್ಕ ತರದೆಣ್ಣೆ ಪಾಡ್ದು ಸೀರೆ ಇನ್ನೇನು ಮಲ್ಪೇರ್ ಉಂಟಾ ಬೇಪೇರ್ ಉಂಟಾ ಇದನ್ನು ಏನು ಮಾಡ್ತಾರೆ ಫ್ರೈ ಸೊ ಇನ್ನು ಕೋರಿಗೆ ಮಸಾಲೆ ದಾದ ಮಲ್ಪನೆಕ್ಕೆ ಇದು ಫ್ರೈ ಮಾಡ್ತದೆ ಪಕ್ಕ ಇಂದೇನೆ ಮಿಕ್ಸದ ಕಡೆ ಎಣ್ಣೆ ಉಂಟು ಸೊ ಸೊ ಇನ್ನು ನಾನು ಮುಂಚೆ ಪೊಡಿ ಮಲ್ಪೇರು ಉಂಟು ಕಜಿಪುಗು ಸೊ ಅವು ಚಿಕನ್ ಬೇಯೊಂದು ಬತ್ತು ಪೋಡು ನಾನು ತೂಕ ಇನ್ನು ಪೊಡಿ ಮಲ್ತದ್ದು ದಾದ ಮಾತ ಹಾಕೋಣ ನನಗೊಂದು ಎಲ್ಲಿ ಟಾಸ್ಕ್ ಓರಿಯರು ನಾನು ಮಗಿಪಾರ ಸೊ ಇಲ್ಲಿಟ್ಟು ನನ್ನ ನೀರು ಹಾಜರುಂಡು ಚಿಕನ್ ಬೇಯೊಂದು ಬತ್ತಂಡು ಟೇಸ್ಟ್ ಇಂಚ ತೂಪಿನಿ ಪಂಡ ಬೇಯ್ದನ ಅಂದು ಇಂಚ ದೆಪ್ಪುನು ಸೊ ದಯವಿಟ್ಟು ಮಾತಾಡಲ್ಲ ಒಂಜಿ ವಿನಂತಿ ಇಂದು ಕುಕ್ಕಿಂಗ್ ಚಾನಲ್ ಹತ್ತು ಎಲ್ಲೇ ವ್ಲಾಗಡೆ ಮಾವಿನ ಒಂಜಿ ಕೋರಿ ಸುಕ್ಕದ ರೆಸಿಪಿ ಸೊ ಚಿಕನ್ ಆಲ್ಮೋಸ್ಟ್ ಬೇಯ್ದು ನನ್ನ ನೆಕ್ ಮಸಾಲ ಪಾಂಡ ಅಡೆಗ್ ಆಂಡ್ ನೆಕ್ಸ್ಟ್ ನೆಕ್ ಗ್ರೈಂಡ್ ಮಲ್ತಿನ ಮುಂಚಿ ಅದೇ ಕಚ್ಚು ಕೊಡ್ಲಿಕ್ಕ ಇದು ಗ್ರೈಂಡ್ ಮಲ್ತಿನ ಮಸಾಲ ಹಾಂ ನನಕ್ಕೆ ತಾರೆ ಬಣ್ಣ ಅನ್ನತ್ತೆ ಮಾಮಿ itu udah enggak mati Kode nani baidare imi ajja bai. Ana baidi flappo. ಹೆಲ್ಪ್ ಮಾಡ್ಕೊಂಡ್ರೆ Inna makal idettal. ಆನದೆ ಮಮ್ಮಿ ಕಾಜಿಪು ನನ್ನ ಗಾರ್ನಿಶಿಂಗ್ ಕೊತ್ತಂಬರಿ ಸೊಪ್ಪು ಅಂಡ ಕಾಜಿಪು ಕಜಿಪ್ಪು ಆಂಡ್ ಫೈನಲಿ ಡನ್ ಆಯ್ತಾ ಮಿತ್ತು
ಕೊತ್ತಂಬರಿ ಸೊಪ್ಪು ಅಂಡ ಮುಗಿಂಡೆ ನನ್ನ ಕುಲ್ಲುಗ ಸೊ ಇನ್ನು ಮಾಮಿನ ಕಜಿಪಿಲ ಆಂಡ್ ಅಂಚನೆ ಮಧ್ಯಾಹ್ನ ಹುನಸ್ಲ ಆಂಡ್ ಸೊ ಇನ್ನಂತ ಈ ವಿಡಿಯೋನು ಇಡೀಗೆ ಏನು ಮಾಡ್ತಂದಿಲ್ಲ ಸೊ ಈ ವಿಡಿಯೋ ನಿಮಗೆ ಇಷ್ಟ ಆಂಡ ಲೈಕ್ ಮಾಡ್ಲೆ ಕಮೆಂಟ್ ಮಾಡ್ಲೆ ಅಂಚನೆ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ತಾ ಸೊ ನೆಕ್ಸ್ಟ್ ವಿಡಿಯೋ ಆಡೆ ಬಿಟ್ಟ ಟೇಕ್ ಕೇರ್ ಬಾಯ್ ಬಾಯ್